ಕೋವಿಡ್-19 ನೇತ ರಡ್ಡನ ಅಲೆ ನಮ್ಮ ಜಗತ್ತಿಗೆ ಬಾರಿ ಮಲ್ಲ ಪೆಟ್ಟು ಕೊಡ್ತಿದ್ದು ನೆಟ್ಟು ಮಲ್ಲ ಪೆಟ್ಟು ಖಾಸಗಿ ಉದ್ಯೋಗ ಹೋಗ್ಬಿಡಕ್ಲಿ ಕೂಲಿ ಬೇಲೆ ದಕ್ಕಲಿಗೆ ಇಲ್ಲಿ ವ್ಯಾಪಾರಸ್ಥರಿಗೆ ಮಾರ್ಗದ ಬರ್ತದೆ ಅಂಚನೆ ವಾಹನದ ಡ್ರೈವರ್ ಕಂಡಕ್ಟರ್ಗಳು ಇಂಜಿನಾಗಲಿ ಮಾತ ಭಾರ ಇತ್ತ ಕಷ್ಟದ ಜೀವನ ಆತಲ್ಲಿ ಇದಕ್ಕೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಇಂಟಕದ ಅಧ್ಯಕ್ಷರು ఆయన ಅಂಚಿನ ಹರೀಶ್ ರಾವ್ ಬೇರೆ ನೇತೃತ್ವಡು ತಾಲ ನಮ್ಮರ್ದಂಜಿ ಕಿಂಚಿತ್ ಬಡವರ್ಗದಕ್ಕಲಿಗೆ ಸೇವೆ ಕೊಡುವಂಥ ಉದ್ದೇಶದಿ ಒಂದು ಇಂಥ ಈ ದಿನಟ್ಟು ಪ್ರತಿ ಏರಿಯಾಗಳಂಜಿ ಆಹಾರ ಕಿಟ್ಟನೆ ಕೊರೊಂದಿಲ್ಲೇರಿ ನೇನೆ ನಮ್ಮ ಮಾತ ಈ ಬಡವರ್ಗದ ಬಂಧುಗಳು ಇದೊಂದು ಸದ್ಭುಗ ಪಡೆಯೋದು ಅಂಚನೆ ಎಂಗಿಲ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಿನ ಟಿ ಕಾದಾರಿನ ಈ ಸರಿ ಎಂಗಳು ನೆನಪು ಅಂತಂಡು ದೇವಂಡ ಇಡೀ ಮಂಗಳೂರು ವಿಧಾನಸಭೆ ಎಟ್ಲ ಇದೆ ಏರಿಯಾಡಾರಿ ಕೋವಿಡ್-19 ಇತ್ತಿಲ್ಲಲ್ಲ ಅವರಿಗೆ ಆರೋಗ್ಯದ ಬಗ್ಗೆ ಒಂಚೂರು ತೊಂದರೆ ಎತ್ತಿಲ್ಲಲ್ಲ ಅವ್ರು ಪ್ರತಿ ವಿಧಾನಸಭಾ ಕ್ಷೇತ್ರದ ಪ್ರತಿ ಗ್ರಾಮ ಸಮಿತಿ ಮಟ್ಟಗಳ ಭೇಟಿ ಕೊರೊಂದಿಲ್ಲೇರಿ ಈಗಲ ಕಾರ್ಯಕರ್ತರು ಎಂಚಿನ ಬೇಲೆ ಮಾಡ್ತೊಂದಿಲ್ಲಾರು ಪಾಪ ದಾಖಲೆಗಿದೆಲ್ಲ ಕೊರೊಂದಿಲ್ಲಾರ ಕಿಟ್ಟು ವಿತರಣೆ ಮಾಡ್ತೊಂದಿಲ್ಲಾರ ಅಂಚೆ ಅರ್ನ ನೇತೃತ್ವಡ್ಲ ದಿನಕ್ಕೆ ಮುಲ್ಪಾಡು ದೇರ್ಲಾಟದ ಏರಿಯಾಟೆ ಒಂದು 500 ಜನಕ್ಕೂ ಬಡ ನಿರ್ಮಿತಕರಿಗೆ ಆಸ್ಪತ್ರೆಗೆ ನಾಟಕದವರು ಇದ್ದನಂಚ ಹಾಕಲಿಕ್ಕೆ ಕೂಲಿ ಕಾರ್ಮಿಕರಿಗೆ ಮಧ್ಯಾಹ್ನದ ಬರ್ತರು ಬಯ್ಯದ ಬರ್ತಲ ಒಂಜಿ ಅನ್ನದಾನ ಸೇವೆ ಮಾಡ್ತೊಂದಿಲ್ಲೇರಿ ಅಂಚೆ ಅದು ಪುನಃ ಈ ಮಾತ ನನ್ನ ಒಂದು ಕಾಂಗ್ರೆಸ್ ಪಕ್ಷದ ನೇತೃತ್ವ ನಡೆಪಣ ಅಂಚಿನ ಕಾರ್ಯಕ್ರಮ ನೆಕ್ ನನಾತು ದುಂಬುಗಳ ಎಂಕಲಿಗೆ ಬಡವರನ್ನ ಬೇಲೆ ಮೇಲೆ ಬೇರೆ ಅಂಚಿನ ಈ ಹರೀಶ್ ರಾವ್ಗಳ ಅವ್ರನ್ನ ತಂಡ ದಾಖಲೆಗಳ ಮಾತ ಸಹ ಕುಟುಂಬಿಕರು ಈ ಕಾಂಗ್ರೆಸ್ ಪಂಡಂಗಿನ ಸರ್ವಧರ್ಮದ ಒಂಜಿ ಕುಟುಂಬ ನೆಟ್ ಮಾತ ಧರ್ಮದ ಕುಲ್ಲಲ್ಲೇರು ಅಂಚೆ ಮುಕ್ಲೆ ಮಾತಿರಕ್ಲ ದೇವೇರು ನನ್ನಾತಿ ಶಕ್ತಿ ಕೊರಾಟು ಮುಕ್ಲಿಗೆ ದುರ್ಬಲ ವರ್ಗದಾಕಲ ಬೇಟು ಅಂತ ಹಾಕಲಿ ಸಹಾಯ ಮಾಡ್ಕೊಳ್ಳೋ ಶಕ್ತಿ ದೇವರು ನನಾತು ಕೊರಡಂದು ಎಣ್ಣೆ ಅಕ್ಲಿಗೆ ಆರೈಕೆ ಮಾಡ್ತದಿಲ್ಲ ಅಂಚೆ ಮಾತಿರಕ್ಲ ಅಕ್ಲಿಗೆಲ್ಲ ಶುಭ ಕೋರೋದು ಇನಿ ಇಂಟೆಕ್ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ವತಿ ಹಿಡಿದು ಎಂಗ್ಲೊಂಜಿ ಕೋವಿಡ್ ಇತ್ಯದ ಸಮಯ ಸಂಕಷ್ಟದ ಸ್ಥಿತಿ ಉಂಟು ಸಾಧಾರಣ 1 ವರ್ಷ ಉಂಟು ಐಟಿತ್ತೆ ಒಂಜಿ 3 ತಿಂಗಳು ಮಸ್ತ್ ಕಷ್ಟ ಒಂಜಿ ವರ್ಷ ತುಂಬ ಕೋವಿಡ್ ಸ್ಟಾರ್ಟ್ ಆದ ಒಂಜಿ 4 ತಿಂಗಳು ಕೂಡ ಒಂಚೂರು ಬ್ರೇಕಪ್ ಆದ ಕೂಡ ಒಂಚೂರು ಕ್ಲಿಯರ್ ಆಗೊಂದು ಬಂದಾಗ ಕೂಡ ಸೆಕೆಂಡ್ ಅಲೆ ಬರ್ತದೆ ಪೂರ ಜನಸಾಮಾನ್ಯರಿಗೆ ಮಸ್ತ್ ಪ್ರಾಬ್ಲಮ್ ಆಗ್ತದೆ ಇಂದೇಟ್ ದಾದ ಪಂಡ ಇಂಟೆಕ್ ದಾದ ಪಂಡ ಕಾರ್ಮಿಕ ಸಂಘಟನೆ ಈ ಕಾರ್ಮಿಕ ವರ್ಗರಿಗೆ ಇತ್ತೆ ಬಹಳ ಮಸ್ತ್ ಕಷ್ಟ ಉಂಟು ಮಸ್ತ್ ಕಷ್ಟ ಪಂಡ ಇತ್ತೆ ಲೇಬರ್ ವರ್ಕ್ಲ ಹೆಚ್ಚಿ ಓಲ ಕೆಲ ಕಾರ್ಖಾನೆ ಹೊಂದುದುಂಡು ಬಿಲ್ಡಿಂಗ್ ದ ಬೇಲೆ ಹೊಂದುದುಂಡು ಇಂಚಿನ ಸಂದರ್ಭಡ್ ಜನಕ್ಲೆಗ್ ದಿನ ನೂಕು ಅಂಚಿನ ಒಂಜಿ ಕಷ್ಟ ಆಗ್ತದೆ ಎಂಚ ಇನ್ನಿತ ಎಲ್ಲ ಇನ್ನಿತು ಓಡು ಆ ರೀತಿ ಒಂಜಿ ಪರಿಸ್ಥಿತಿ ಆಗ್ತದೆ ನಮ್ಮದಲ್ಲ ಮಲ್ಲ ಸೇವೆ ಹತ್ತಿಂದು ಇಂದು ಸೇವೆ ನಮ್ಮದಲ್ಲ ಹತ್ತು ಎಂಕಲ್ ಇತ್ತು ಇಂಟ್ಯಾಕ್ದ ವಿಧಾನಸಭಾ ಕ್ಷೇತ್ರದ ಮುನ್ನ ಇಂಚನೆ ನಮ್ಮ ಪೂರ ಗೆಳೆಯರು ಪೂರ ಸೇರಿದ ಬಾತೇರ್ನಾಗ ಪಂಡೇರು ಇಂಚೆ ಮಲ್ಪುಗ ಅಂದು ಆಂಡ ಇನಿ ಒಂಜಿ ಈ ಕಾರ್ಯಕ್ರಮ ಒಂದು ಚಾಲನೆ ಕೊಡ್ತಾ ಈ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಡ್ ಏತ್ ಗ್ರಾಮ ಉಂಡು ಆಯ್ನಾತ್ ಪೂರ ಗ್ರಾಮಡ್ಲ ಇಂಚನೆ ಒಂಜಿ ನಾಡದು ಪೂರ ಎಲ್ಲ ಮಾಡೋದು ಕೂಡ ಸಾಧ್ಯ ಹೆಚ್ಚು ನಮ್ಮಲ್ಲ ಇದು ಏರಾಣ ಒಂಜಿ ಉದ್ಯಮಿ ಆಗ್ಲಿ 10 ನಮಗೆ ಕೊಡ್ತು ನಮ್ಮ ಕೈಡು ನಮಗೆ ಕೊಟ್ಟರೆ ಸಾಧ್ಯ ಹೆಚ್ಚು ಅಂಚ ಆ ಕ್ಷೇತ್ರ ಏರುಲ್ಲೇರು ಒಂದು ಕೊರಿಯರ ಮನಸ್ಸಿತ್ತಿನಕ್ಕೆ ಮಸ್ತ್ ಜನ ಒಪ್ಪಿರು ಅಕ್ಕಳ ಪಾತ್ರ ಹಿಡಿದು ನಿಕ್ಲೊಂಜಿ ದಾದಾನ ಸೇವೆ ಆಡೋದು ದಯಪಂಡ ಮೂಲತ ಇತ್ತ ಕೋಟೆ ಗ್ರಾಮ ಆಡ್ದು ಎಂಗ್ಲು ಚಾಲನೆ ಕೊಡ್ತಾ ಇಂಟೆಕ್ದ ಪರವಾದ ಇನ್ನು ಟಿಕ್ಕ ಪಾಯಿಂಟ್ ದಾಖಲೆ ಉಲ್ಲೇರೇನ ಗೆಳೆಯರ ಬಶೀರ್ ಬೊಕ್ಕ ರಶೀದ್ ಬೊಕ್ಕ ಬಶೀರ್ ಅಕ್ಕಳ ಇಂಚ ಪಾತ್ರೆ ಬಂದಿರು ತಲ ಪೋಡೊಚ್ಚಿ ಮಲ್ಪುಲೆ ಎಂಗ್ಲುಲ್ಲ ಅಂದು ಫಸ್ಟ್ ಗಾರ್ ಬಂದಿರು ಅಂಚ ಆರ್ನ ಸಹಕಾರ ಎಂಗ್ಲಿನಿ ಈ ಕಾರ್ಯಕ್ರಮಕ್ಕೆ ಆರ್ನೇ ಇಂದು ಹೋಟೆಲ್ದ ಮೀತದ ಒಂಜಿ ಜಾಗಲ ಕೊರಿಯರು ಅಂಚ ಈ ಕಾರ್ಯಕ್ರಮನ ಮಲ್ಪೆರೆ ಅವಕಾಶಲ ಉಂಟು ಇಂಚ ಇಂದು ಪೂರ ಎಂಗ್ಲು ಸೂಚನೆ ಕೊಡ್ತಾ ನಮ್ಮ ಇಂಟೆಕ್ದ ಕಾರ್ಯಕರ್ತರು ಓಲ್ಪುರ ಉಳ್ಳೇರು ಅಕ್ಲಿಗೆ ಒಂಜಿ ಸೂಚನೆ ಕೊಡ್ತದ ಅದ ಬಂಡ ನಮ್ಮಡ್ದ ಆಪುನಂಚಿನ ಆ ಕ್ಷೇತ್ರ ಏರುಲ್ಲೇರು ಉದ್ಯಮಿ ಆದ ಪೋಡು ದಾದಾಂಡ ಒಂಜಿ ಅಕ್ಲಿಡ ಸಹಕಾರ ಮಲ್ಪುನಂಚಿನ ದಾದ ಆಪುನ ಅಂತ ಅಕ್ಲಿಡ ಪಾತ್ರ ಹಿಡ್ದು ಒಂಜಿ ಕಾರ್ಯಕ್ರಮ ಮಲ್ತೊಂದ ಪೋಲೆ ಒಂದು 2-3 ದಿನದ ನಿಂಗ್ಲು ಪೂರ ಎಲ್ಲ ಪಾತ್ರ ಹಿಡ್ದು ವಿಷಯಕ್ಕೆ ಬೈದ ಇಂಚನೆ ನಮ್ಮ ಇಂದು ದಾಲ ಮಲ್ಲ ವಿಷಯ ಹತ್ತು ನಮ್ಮ ಕೊರ್ಪುನ ಎಲ್ಲೇ ವಿಷಯ ದಾಲತ್ತು ಒಂದು ವಿಷಯನ ಹತ್ತು ಇಂಚಿನ ನಮ್ಮ ತೀರು ಅಂಚಿನ ಎಲ್ಲೇ ವಿಷಯ ಒಂಜಿ ಎಂಗ್ಲು ಜನಕ್ಲಿಗೆ ಒಂಜಿ ಮಲ್ತೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಗ್ಲ ಶಾಸಕರಾಯಿನ ಇಮೇರ ಮಾರ್ಗದರ್ಶನ ನಡೆದು ಅಂಚನೆ ರಾಷ್ಟ್ರೀಯ ನಾಯಕರಾಯಿನ ರಾಕೇಶ್ ಮಲ್ಲಿ ಇಮೇರನ ಸಹಕಾರ ಹಿಡ್ದು ನನ್ನ ದುಂಬುಗೆ ಇಡೀ ಕ್ಷೇತ್ರ ಇಂಚಿನ ಒಂಜಿ ಕಾರ್ಯಕ್ರಮ ದಿನೋಲ ಎಂಗ್ಲು ಮಲ್ತೊಂದು ಪೋಪುನ ಅಂಚಿನ ಒಂಜಿ ಉದ್ದೇಶ ದೀತ ನಿಗ್ಲ ಪೂರ ಸಹಕಾರ ಬೋರ್ಡು ಏರಾಂಡಲ್ಲ ನಮಕ್ ದಾನಿಲು
ಎಂಗ್ಲ ಕೊರ್ಪ ಇಂಚಿನ ಎಂಗ್ಲ ಸಪೋರ್ಟ್ ಉಂಟು ಪಂಡ ಎಂಗ್ಲ ನಿಜವಾದ ಮಸ್ತ್ ಸಂತೋಷ ದಯಪಂಡ ಅಕ್ಲಿನ ನೇತೃತ್ವ ಅಕ್ಲಿನ ಎದುರ್ದೀವ ಒಂದು ಇಂಟೆಕ್ ಒಟ್ಟಿಗೆ ಅಕ್ಲಿನ ಸೇರ್ಸೋ ಒಂದು ಈ ಕಾರ್ಯಕ್ರಮವನ್ನು ನಮ್ಮಡ್ದ ಆಪನಂಚಿನ ಕೆಲಸ ಮತ್ತೊಂದು ಹೋಗಿ ಬಂದು ಇದು ಪಾತ್ರ ಮುಗಿತು. ಇನ್ನಿತ ಈ ಕೆಟ್ಟು ವಿತರಣೆಗೆ ತನ್ನ ಧರ್ಮದ ಪ್ರಕಾರ ಇಸ್ಲಾಂ ಧರ್ಮದ ಪ್ರಕಾರನೇ ಉಂಡು ನಿಕುಲ್ ತಿನ್ನ ಬುಕ್ಕರೆ ಕೊರ್ತು ತಿನ್ನಲೇನು ಅವೇ ಪ್ರಕಾರ ರಸೀದಿಲ್ಲ ಬಸೀದಿಲ್ಲ ಮುಕುಲ್ನ ಈ ದಿಂಜಿ ಮನಸ್ಸು ಉಡಾಲ್ ದಿಂಜಿದಿ ನಿಕುಲ್ ಇಂಚಿನ ಕಾರ್ಯಕ್ರಮ ಮಲ್ಪುಂಡಿನ ತುಂಬರು ಬುದಾಯದ ನಿಕಲೆ ಸಹಕಾರ ಬಂದು ಇದು ನಮ್ಮ ಇಂಟಕ್ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಹರೀಶ್ರಾವ್ ಪಾತೆರ್ನಾಗ ನಿಕಲ್ನ ಬೆರಿಸ ಎಂಕುಲ್ಲ ಉಲ್ಲ ಬಂದು ಪನ್ಪುನ ಆ ಒಂದು ಎಡ್ಡ ಮದಿಪುದ ಪಾತೆರನ್ನು ಕೊರಂದು ಈ ಇನ್ನಿತ ಕೆಟ್ಟು ವಿತರಣೆಗೆ ಅಕ್ಲಿ ಸಹಕಾರ ಬರ್ತೀರಿ ಅಕ್ಲಿಗೆ ಇಂಟಕದ ಪರವಾದಿಲ್ಲ ಎಂಕಲ್ನ ಕಾಂಗ್ರೆಸ್ ಪಕ್ಷದ ಪರವಾದಿಲ್ಲ ತುಂಬ ಹೃದಯದ ಧನ್ಯವಾದ. ಅಂಚೆನೆ ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾದ ಹರೀಶ್ರಾವ್ ಬಕಾರ್ನ ಮಾತ ಬಲಗದ ಜವನಿಯರಿಗೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಪಕ್ಷದ ವತಿಯರ್ದಿಲ್ಲ ಅಂಚನೆ ಕೋಟೆಕಾರ್ ಗ್ರಾಮ ಸಮಿತಿದ ಪರವಾದಿಲ್ಲ ಯಾನೆ ಗುಡ್ಡಲ್ ದಿಂಜಿದೆ ಸೊಲ್ಮೆ ಸಂದಾಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮಗೂ ಫಲಾನುಭವಿನಕಲಾದ ಬರ್ತದೆ ಈ ಕಿಂಚಿದೆ ಕಿಟ್ಟಿ ಸ್ವೀಕಾರ ಮಂತನ ನಿಖಿಲೆಗಲ ಯಾನೆ ಪಕ್ಷದ ಪರವಾದೆ ಗುಡ್ಡಲ್ ದಿಂಜಿ ಸೊಲ್ಮೆ ಸಂದಾಂದುಲ್ಲೆ ಮಾತಿರೆಗಲ ಒಂಜೆ ಗುತ್ತಿ ಹೊರತು ನಮ್ಮ ಮಾತೆಲ್ಲ ಮೆಗ್ಗಿ ಬೆಲೆ ಅಪ್ಪ ಮೆಗದಿ ಬಲಿ ಇಂದೇ ಲೆಕ್ಕ ಬಾಳದೆ ನಮ್ಮ ನೆಟ್ಟಿ ಸಮಾಜ ಎಡ್ಡ ಒಂಜಿ ಕುಂದು ಬರಂದ ಪೊರ್ಲು ಪ್ರೀತಿ ಪ್ರೇಮ ನಡಪಡಂದು ನಿಗಲೆ ಮಾತ್ರೆಗಳ ಕಾಂಗ್ರೆಸ್ ಪಕ್ಷದ ಆಸೆ ಅಲ್ಲವೇ ಅವೆಲ್ಲ ನಿಗಲೆ ಪಣ್ಣೊಂದು ಎನ್ನ ರಡ್ಡು ಪಾತ್ರೆ ಮುಕ್ತೊಂದಿಲ್ಲ. ಜೈ ಹಿಂದ್, ಜೈ ಕಾಂಗ್ರೆಸ್.